ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರ ಸಂಘ 51 ವರ್ಷ ಸುದೀರ್ಘ ಸಹಕಾರಿ ಸೇವೆಡು ಜಿಲ್ಲೆದ ಪ್ರತಿಷ್ಠಿತ ಸಹಕಾರಿ ಸಂಘ ಆದ 80 ಕೋಟಿರ್ದಲ ಹೆಚ್ಚಿಗೆ ವಾರ್ಷಿಕ ವ್ಯವಹಾರದ ಮಲ್ಲ ಸಂಸ್ಥೆಯಾದ ಇತ್ತೆ ತನ್ನ ಗ್ರಾಹಕ ಬಂಧುಲೆಗ್ ಮುಂಗಡ ಠೇವಣಾತಿಗ್ ನನಲಾತ ಹೆಚ್ಚಿಗೆ ಬಡ್ಡಿ ದರದ ಘೋಷಣೆ ಮಾಡ್ತಿದ್ದಾರೆ. ಇದನಿಂಗೆ ಇತ್ತಿನ ಬಡ್ಡಿ ದರಲೇನು ಪರಿಷ್ಕರಿಸಾದ ಹೆಚ್ಚಿನ ಬಡ್ಡಿ ದರಲೇನು ಘೋಷಣೆ ಮಾಡ್ತಿದ್ದಾರೆ. ಅವೆಟ್ಲ ಪೊಂಜೋಲೆಗ್ ಹಿರಿಯ ನಾಗರಿಕರಿಗ್ ಸಂಘ ಸಂಸ್ಥೆಲೆಗ್ ನನಲಾತ ಹೆಚ್ಚಿನ ಬಡ್ಡಿ ದರ ಕೊರೊಂದುಲ್ಲಿರು. ಹೊಸ ಪರಿಷ್ಕೃತ ಬಡ್ಡಿ ದರದ ವಿವರ ಇಂಚ ಉಂಡು. ಹೆಚ್ಚಿನ ವಿವರಲೆಗ್ ತಂಕ್ಲನ ಕೈತಲ್ದ ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರ ಸಂಘದ ಶಾಖೆಗೆ ಭೇಟಿ ಕೊರ್ದು ವಿವರಲೆನ್ ಪಡೆಯೊಂದು ತಂಕ್ಲನ ಮುಂಗಡ ಠೇವಣಾತಿಂದೀದು ಇದರ ಪ್ರಯೋಜನನು ಪಡೆಯವನಡು ಪಡೆದು ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಹರ್ಷವರ್ಧನ್ ಪ್ರಕಟಣೆಡು ತೆರಿಪಾದರು.